ನಮಸ್ಕಾರ CountNCook ಪರವಾದ ತುಳುನಾಡ್ದ ಮಾತೆರೆಗ್ಲ ನಮ್ಮ ಉಡಲ್ದಿಂಜಿನ ಸೊಲ್ಮಲ ಏನೇ ಮಲ್ಪನ ಅಂಚಿತ್ತಿನ ಅಟ್ಟಿಲ ಬಾರಿ ಒಂಜಿ ರಿಕ್ವೆಸ್ಟ್ ಬೈದಿನ ಅಂಚಿತ್ತಿನ ಒಂಜಿ ಅಟ್ಟಿಲ ಆ ಬಕ ದಾಲತ್ ಉರ್ದುದ ವಡೆ ನೆಕ್ ಕನ್ನಡಡು ಉದ್ದಿನ ವಡೆ ಪಂಡದ್ಲಾ ಪನ್ಪೇರೆ ಅಂಚನೆ ಬೊಂಬಾಯ್ಡ್ ಮತ್ತ ಮೆದು ವಡ ಪಂಡದ್ಲಾ ಪನ್ಪೇರೆ ಒಂದು ಬ್ಯಾತೆ ಊರ್ದಕ್ಕಲೆ ಗೊತ್ತುಪ್ಪೆರೆ ಕಾರಣನೇ ನಮ್ಮ ತುಳುನಾಡ್ದ ಹೋಟೆಲ್ ಉದ್ಯಮದಕ್ಕಲೆ ಸುರ್ಕಾದ ಒಂದು ಮಲ್ಪೆರೆ ಬೋಡುಪನ ಸಾಮಾನ್ಯ ನಮಗೆ ನಮ್ಮ ತಿರುಗಂಗ ನಮ್ಮ ಮಲ್ಪ 400 ಗ್ರಾಮ್ ಸ್ತಾತು ಉರ್ದ ಬೇಳೆ ಗಲಸದ 400 ಗ್ರಾಮ್ ಸ್ತಾತು ಉರ್ದ ಬೇಳೆ ಮುಟ 33 ಹದ ಮಲ್ಲ ಉರ್ದುದ ವಡೆ ಮಲ್ಪೆರೆ ಹಾಪಣು ಅರ್ಧ ಇಂಚಿದಾತು ಶುಂಠಿನ ಆಯ್ನಾತ್ ಸಣ್ಣ ಮುರ್ದಿವನ್ಲೆ ರೆಡ್ ಕಾಯಿ ಮುಂಚೆ ಆಯ್ನಾತ್ ಸಣ್ಣ ಮುರ್ದಿವನ್ಲೆ ಒಂದು ಎಲ್ಲಿ ತುಂಡು ತಾರಾಯನ ಆಯ್ನಾತ್ ಸಣ್ಣ ತುಂಡು ಮಲ್ದಿವನ್ಲೆ ಉಪ್ಪು ರುಚಿಗೆ ತಕ್ಕ ಒಡೆಕಾಯಿ ಅವನಾಗ ಅರ್ಧ ಲೀಟರ್ ಹಣ ಸನ್ಫ್ಲವರ್ ಎಣ್ಣೆ ಬೋಡ ಹಾಕ್ಕೊಂಡು ನಿಕ್ಲೇನ ಕಣ್ಣೆದುರುಡಿತ್ನ ತೂಕ ಕ್ಯಾಲರಿ ಕೌಂಟ್ದ ತೂಕ ಪಂಡ ಒಡೆಕಾಯಿ ಅವನಾಗ ಏತ್ತು ಹೋಯ್ತು ನೊಂದು ಸುರುಕಾದ ಉರ್ದ ಬೇಳೆನ ಕಡಿಮೆ 4 ತಾಸಣಲ್ಲ ನೆನಪು ಅವರ ಕಡೆವರೆ ಭಾರಿ ಅನುಕೂಲ ಹಾಪುಂಡು ಸುಮಾರು 4 ತಾಸು ಆಯ್ಬಕ್ಕ ಕಡೆಗ ಐಕ್ ಬೋಡ ಅದು ಇಂಚಿನ ಒಂಜಿ ಬ್ಲೆಂಡರ್ ಜಾರ್ ದೆತ್ತನ್ಲೆ ಇತ್ತೆ ನನೆ ತೀತಿ ನವಿನ ಆಯ್ತ ನೀರಿನ ಅರ್ಥದ ಪಾಡಂಪೊಲೆ ಇತ್ತೆ ಚೂಲ ನೀರು ಗಲಸಂದೆ ಮಿಕ್ಸಿ ಚಾಲ್ ಮಲ್ತದ ಈ ನಮನೆ ಕಡೆಲೆ ಮಸ್ತ್ ಸಣ್ಣ ಕಡೆಯವನಿ ಬೊಡ್ಚಿ ಒಂತೆ ಜರಿ ಪೊಡು ಇತ್ತೆ ಉಪ್ಪಿರ್ಕಲೆ ನಮ್ಮ ಮಲ್ಪನ ಅಂಚಿತ್ತಿ ನಮ್ಮ ಪ್ರಮಾಣಗು ರೆಡ್ಡಿ ಎಲ್ಲಿಯ ಗೀಸೇಲ್ ಚಮಚದಾತು ಉಪ್ಪು ಯಾವು ಇತ್ತೆ ಲಾಯ್ ಕಲಡಲೆ ಇಂಚ 17-15 ನಿಮಿಷ ಕಲಡ ಎರಡ ಬಂದೋಡು ಗಾಳಿ ಲಾಯ್ಕ್ ದಿಂಜಿಂಡು ನಿಕ್ಕಲು ಕಲ್ಲಡು ಮಿಂಡಿ ಕಡೆವಾಡ ಇಂಚ ಮಲ್ಪನ ಅಗತ್ಯನೇ ಇಜ್ಜಿ ದಯಪಂಡ ಕಲ್ಲಡು ಕಡೆವನ ಪದ್ಧತಿಡೇ ಬಂದ ತನ್ನಾತೆಗೆ ಗಾಳಿ ಹೋಯ್ತೊಂಬಣತೆ ಇತ್ತೆ ಸಣ್ಣ ಮುರ್ದಿತ್ತಿನ ಶುಂಠಿ ಸಣ್ಣ ಮುರ್ದಿತ್ತಿನ ಬೇಸೊಪ್ಪು ಸಣ್ಣ ಮುರ್ದಿತ್ತಿನ ಕಾಯಿ ಮುಂಚಿ ಅಂಚಿನ ಸಣ್ಣ ತುಂಡು ಮಲ್ದಿತ್ತಿನ ಅಂಚಿತ್ತಿನ ತಾರಾಯಿ ಪಾಡ್ದ ಕೂಡ 5 ನಿಮಿಷ ಜಾಸ್ತಿ ಕಲಾಡಲೆ ಇಂಚ 15-20 ನಿಮಿಷ ಕಲಪನೆ ಹಿಡ್ದವ್ರ ಉರ್ದುದ ವಡೆ ತಯಾರಾವನಾಗ ಮೆತ್ತಿಡ್ದ ಲಾಯ್ಕ್ ಕರ್ಕುರಾದಪ್ಪುಣು ಅಂಚನೆ ಉಲಾಯ್ಡ್ ಲಾಯ್ಕ್ ಮೆದುವಾದಪ್ಪುಣು ತೊಲೆ ಅಂಚನೆ ವಡೆ ಪುಷ್ಕಂದು ಎಣ್ಣೆಲಾ ಹೋಯ್ತೊಂದುಜಿ ಇತ್ತೆ ಒಡೆಕಾಯಿ ಅವಡು ತುಂಬು ಎಣ್ಣೆನ ಕಡಿಮೆ 5 ನಿಮಿಷ ಆಡಲ್ಲ ಹದ ತುಟ್ಟು ಬೆಚ್ಚಾರು ಬಿಡ್ಲೆ ಎಣ್ಣೆ ಕಾಯ್ದಂಡ ಇಜ್ಜ ಪಂಡ ತೂವಡಾಂಡ ಒಂತೆ ಬಂದ ಪಾಡ್ತುಲೆ ಇತ್ತೆ ಬಂದ ಚಿಚ್ಚಿ ಪಂಡದ ನಲ್ತೊಂದು ಮೆತ್ತಡು ಇಂಚ ತೇಲೊಂದುಪ್ಪನಾಗ ಎಣ್ಣೆ ಕಾಯ್ದಂಡದ ಅರ್ಥ ಇತ್ತೆ ಒಡೆ ಕಾಯಾವಲಿ ಇತ್ತೆ ಕೈನೊಂತೆ ಚಂಡಿ ಮಲ್ತೊಂದು ಒಂತೆ ಬಂದ ದೆತಂದು ಇಂಚ ಚಪ್ಪಟೆ ಮಲ್ತದ ಮಧ್ಯಡೊಂಜಿ ಹೊಟ್ಟೆ ಮಲ್ಪಲೆ ಆಕಾರದ ಬಗ್ಗೆ ಜಾಸ್ತಿ ಗಮನ ಕೊರೋಡೊಂದಿಜ್ಜಿ ದಾಯಪಂಡ ಒಡೆ ತಯಾರಾವನಾಗ ಉಬ್ಬುದು ತನ್ನಾತೆಗೆ ಆಕಾರ ಬರ್ಪುಂಡು ಇತ್ತೆ ಭಾರೀ ಜಾಗ್ರತೆ ಬಂದನು ಬೆಚ್ಚೆ ಎಣ್ಣೆಗೆ ಬಿಡ್ಲೆ ಇತ್ತೆ ಒಂಜಿ ಮರ್ಗಿಡ್ಲಿ ಕಾಯಿ ದಾಯ ಬಕ್ಕ ಮಕ್ತ್ ಪಾಡ್ಲೆ ಇತ್ತೆ ಒಡೆತ ಮೆತ್ತ ಹದ ಕಂದು ಬಣ್ಣ ಬನ್ನಾಗ ಭಾರಿ ಜಾಗ್ರತೆ ದೆಪ್ಪಲೆ ಮತ್ತು ಜಾಸ್ತಿ ಎಣ್ಣೆ ಎತ್ತಿನೇನು ಬಾಜೆ ನೋಡಿ ದೆಪ್ಪಲೆ ಬಕ್ಕ ಒಂಜಿ ಟಿಶ್ಯೂ ಪೇಪರ್ದ ಮೆತ್ತಲೆ ಇತ್ತೆ ಒಂದೇ ನಮ್ಮನೆ ಒಡೆ ಕಾಯ ಒಂದು ಪೋಲೆ ಒಂಜಿ ವೇಳೆ ಸುರುತ್ತ ಒಡೆ ಲಾಯ್ಕ್ ಬತ್ತು ಜಿಡ್ಲ ಬಕ್ಕದ ಒಡೆ ಲಾಯ್ಕ್ ಬರೋನ್ ಪೋಪುಂಡು ನಿಕ್ಲೆ ತೋಚ್ಪೈರೆ ಗಾತ್ರ ನಮ್ಮ ಮುಜೆ ವಡ ಎಣ್ಣೆಡ್ ಕಾಯದಾಡಲ್ಲ ಈತಿ ಎಣ್ಣೆಡೆ ನಿಕ್ಲು ಮುಟ ಏಳು ವಡೆನ ಕಾಯಾವಲಿ ನಮ್ಮ ಇನಿ ಗೆಂತದ 33 ವಡೆ ಕಾಯದ
ಹೇ ಉರ್ದುದ ವಡೆ ತಯಾರಾತಂಡ ಒಂಜಿ ಬೇಲೆ ಮಲ್ಪಲೆ ಒಂಜಿ ತಟ್ಟೆದೆ ತೊನ್ಲೆ ಐಟ್ ಒಂಜಿ ವಡೆ ದೀಲೆ ರಡ್ಡಿ ಇಡ್ಲಿ ದೀಲೆ ಒಂಜಿ ಮರ್ಗಿಳ್ಳು ಸಾಂಬಾರ್ ಮೈಪ್ಲೆ ಕೊಡೊಂಜಿ ಮರ್ಗಿಳ್ಳು ಚಟ್ನಿ ಇದೆ ತೊನ್ಲೆ ಕಾಂಡದ ತಿಂಡಿ ಬಗದಾದ ಬಡಿಯೇ ಈ ರೆಸಿಪಿ ನಿಕ್ಲೆ ಇಲ್ಲಡೆ ಖಂಡಿತ ಟ್ರೈ ಮಲ್ತದ ನಮಕ್ ತೆರಿಪಾಲ ಏನ್ ಚಾತನ ಪಂಡದ ನೆಟ್ಟೆ 100 ಗ್ರಾಮ್ಸ್ಗೆ 245 ದಾತ ಕಿಲೋ ಕ್ಯಾಲರೀಸ್ ಉಂಡು ಅಂಚಿನ ಇಂಚಿನ ಹದ ಮಲ್ಲ ಒಂಜಿ ಒಡೆಟ್ ಸ್ವಲ್ಪ ದಾತ ಕಿಲೋ ಕ್ಯಾಲರೀಸ್ ಉಂಡು ಇಂಚಿನ ಕೊಡಲಾತ್ ರೆಸಿಪಿಗಳಿಗಾದ CountNCook ಸಬ್ಸಾ ಮಲ್ಪನ ಬರೀಟಿ ಇತ್ತಿನ ಚಿತ್ತಿನ ಗಂಟೆದ ಚಿನ್ನಿನ ಒತ್ತೆರೆ ಮರಪಡೆ ಅವಾಗ ಏಪ್ಪಲ ಪೊಸತ್ತವೆ ನಮ್ಮ ಅಪ್ಲೋಡ್ ಮಲ್ಪನಗ ನಿಕ್ಲೆ ಆಯ್ತ ವಿಷಯ ಸುರುಟೆ ತಿಕ್ಕೊಂಡು ನಿಕ್ಲೆ ಇಷ್ಟ ಏನಲ್ಲ ಲೈಕ್ ಮಲ್ಪ್ಲೆ ಕಮೆಂಟ್ ಮಲ್ಪ್ಲೆ ಆಂಚನೆ ದೋಸ್ತಿ ಆಡ್ಲರೆ ಶಾಲಾ ಮಲ್ಪ್ಲೆ